ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತಾ ಕಿಚನ್ ಚಿಕನ್ ಸಲಾಡ್ ಇಂಚ ಮನ್ಪುಂಡು ತೂಕ ಮೂಲೊಂಜಿ ಅರ್ಧ ಕಿಲೋ ಕೋರಿ ಬೋಡ್ತಿನ ನಮ್ಮ ಸಲಾಡ್ ರೆಡಿ ಮಂತೊಂದುಲ್ಲ. ಒಂಜಿ ನೀರುಳ್ಳಿ, ಒಂಚೂರು ಕೊತ್ತಂಬರಿ ಸೊಪ್ಪು, ಒಂಜಿ ಟೊಮೆಟೊ, ಒಂಜಿ ಅರ್ಧ ಲಿಂಬೆ ಪುಲಿ ಪೂರ ಪುಡ್ಚಿ ಐಟ್ ಒಂಚೂರು ಅರ್ಧ ಭಾಗ ಆತೆ ಪುಂಟೊಂದುಲ್ಲೆ ಬೊಕ್ಕ ನೆಕ್ಕಿನ್ ಏತು ಬೋಡು ತೂದು ನಿಕ್ಕುಲು ಒಂಚೂರು ಉಪ್ಪು ಪಾಡೋನುಡು. ನಮ್ಮ ಮೂಲು ಗೀತಾ ಕಿಚನ್ ಈರಾಂಡೆಲ್ಲ ಪೊಸತು ತೂಪಾರಂದಂಡು ಈ ಚಾನಲ್ ಸಬ್ಸ್ಕ್ರೈಬ್ ಅಂತೊನ್ಲೆ ಬೆಲ್ಲೈಕನ್ ಆಲ್ ಸೆಟ್ ಮಾಡ್ತಾಡ ನಮ್ಮ ಮಲ್ತಿನ ಹಿಡಿಯೋ ನಿಕ್ಲೆ ಬರ್ಕೊಂಡು ಇತ್ತೆ ಉಪ್ಪು ಪಾಡ್ದು ಶೋಕ್ ಮಂತನೇನು ಚಮಚಡ್ಲಾವು ಕೈಟ್ಲಾವು ಮಿಕ್ಸ್ ಮಾಡ್ತೊನೋಡು. ಏಪಲ ನೀರುಳ್ಳಿ ಟೊಮೆಟೊ ನೆರ್ದ್ಲ ಶೋಕಾದ ಸ್ಲೈಸಾದ ಕಟ್ ಮನ್ಪೆರಂಡ ಅಂಚನೆ ಮನ್ಪುಲೆ ನಮಕ್ ನೆರ್ದು ಶೋಕು ಸ್ಲೈಸ್ ಕಟ್ ಮನ್ಪೆರ ಬರ್ಪುಜೆ ಈಗ ನಮ್ಮ ಇಂಚ ಕಟ್ ಮಾಡ್ತದ. ಇತ್ತೆ ಇಂಚ ಉಪ್ಪು ಬೊಕ್ಕ ಪುಳಿ ಮಿಕ್ಸ್ ಹಾಪಿಲೇಕ ಮಲ್ತಿದ್ದು ಇಂದೊಂದಿಂತೆ ಸಪ್ರೇಟ್ ಆದ ದಿವೋಡು ದಾಯಪಂಡ ನೀರುಳ್ಳಿ ಟೊಮೆಟೊ ಉಪ್ಪು ಪುಳಿನ ಶೋಕ್ ಮಂತು ಇತ್ತು ನೋಡು. ಫ್ರೆಂಡ್ಸ್, ನಿಕ್ಲೆಗ್ ನಮ್ಮ ಗೀತಾ ಕಿಚನ್ ಮಲ್ತಿನ ವಿಡಿಯೋ ಇಷ್ಟ ಅಂಡ ಅವೇನು ಲೈಕ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ ನಮ್ಮ ಚಾನಲ್ಗೆ. ಇತ್ತೆಂದೇನು ನಮ್ಮ ರೆಡಿ ಮಂತಿನ ಸಲಾಡನ್ನು ಒಂಜಿ ಕಡಿಟ್ಟು ದಿವೋನ್ಗ ಇತ್ತೆ ಕೋರಿಗೆ ಬೋಡ್ತಿನ ಮಸಾಲ ರೆಡಿ ಮಂತೊಂದುಲ್ಲ. ಒಂಜಿ ಅರ್ಧ ಚಮಚ ಉಪ್ಪು ಬೊಕ್ಕ ಒಂಚೂರು ಮಂಜಲ್ ದೊಡ್ಡಿ ಪಾಡ್ದೆ ನಿಕ್ಲೆ ಖಾರ ತೂದು ಮುಂಚಿದ ದೊಡ್ಡಿ ಪಾಡಲಿ ನಾನು 3 ಚಮಚದಾತ ಪಾಡೊಂದುಲ್ಲೆ. ನಮ್ಮೊಂಜಿ ಅರ್ಧ ಕಿಲೋ ಕೋರಿ ಆತಿದ್ದು ತೊಂದ ಇದು ಚಿಕನ್ ಸಲಾಡ್ ಮಸ್ತ್ ರುಚಿ ಆಪುಂಡು. ಈ ನಿಕ್ಕುಲ ಈ ಮೆಥಡ್ ಅವರ ಚಿಕನ್ ಸಲಾಡ್ ಮಂತುದು ಇಂಚ ಬತ್ತ ನಂಗೆ ಕಮೆಂಟ್ ಸೆಕ್ಷನ್ ತೆರಿಪವಲ್ಲಿ ಈ ಮುಂಚಿದ ಪುಡಿ ಪಾಡ್ದಾಯ್ ಬೊಕ್ಕ ನೀಕು ನೀರು ಪಾಡ್ರೆ ಅಲ್ಲಿ ಐಕ್ ಬೋಡ್ತಿನ ಕೊಚಪ್ಪು ಪಾಡ್ದು ಮಸಾಲವನ್ನೊಂತೆ ಗಟ್ಟಿಯಾದಿ ಮಿಕ್ಸ್ ಮಾಡ್ತೊಂಡು ನೀರು ಬುರ್ಚಿ ನಮ್ಮ ಕಬಾಬ್ಗೆ ಇಂಚ ರೆಡಿ ಮನ್ಪೋ ಅಂಚೆನೆ ಗಟ್ಟಿಯಾದ ಮಸಾಲ ರೆಡಿ ಮಾಡ್ತೊನೋಡು. ಯಾನೊಂಜಿ ಎಲ್ಲೇ ಬೌಲುಡು ಬೋಡ್ತಿನ ಅದು ಕೊಜಪ್ಪು ಪಾಡೊಂದೆ ಇತ್ತೆ ಇಂಚ ಪೂರ ಮಸಾಲ ರೆಡಿ ಅಂಡದು ಯಾನ್ ನಮ್ಮ ದೀತಿನ ಬೋನ್ಲೆಸ್ ಅತ್ತು ಬೋನ್ ಇತ್ತಿನ ಚಿಕನ್ನೇ ಪಾಡೊಂದುಲ್ಲೆ ನೆಕ್ ಸಲಾಡಿಗೆ ಏಪಲ ಬೋನ್ ಇತ್ತಿನ ಚಿಕನೇ ರುಚಿ ಆಪುಂಡು. ಇತ್ತೆ ಈ ಮಸಾಲದೊಟ್ಟಿಗೆ ಮಿಕ್ಸ್ ಮಲ್ತದ್ದು ಒಂಜಿ ಅರ್ಧ ಗಂಟೆ ಅಂಡೆಲ್ಲ ಬಿಡೋಲಿ ನಿಕ್ಲಿ ಜಾಸ್ತಿ ಟೈಮ್ ಇತ್ತನ ಮಸಾಲದೊಟ್ಟಿಗೆ ಜಾಸ್ತಿ ಟೈಮ್ ದಿವೋಲಿ. ಇತ್ತೆ ನಮ್ಮ ಒಂಜಿ ಅರ್ಧ ಗಂಟೆ ಮುಚ್ಚಲ ಮುಚ್ಚಿ ದಿವೊಂದುಲ್ಲ. ಇತ್ತೆ ಅರ್ಧ ಗಂಟೆ ಆಂಡು ನಮ್ಮ ಚಿಕನ್ ಬೇಯ್ಪೋಡು ನಿಕ್ಲು ನಾನ್ ಸ್ಟಿಕ್ ತವಾ ಯೂಸ್ ಮನ್ಪೋಡು ನಾನು ಒಂಚೂರು ಕಮ್ಮಿ ಎಣ್ಣೆಲ್ಲ ಪಾಡೋನೋಲಿ ನಮ್ಮ ಯೂಸ್ ಮನ್ಪುಜ ಐಕ್ಕೋಸ್ಕರ ಒಂದು 3 ಚಮಚ ಎಣ್ಣೆ ಪಾಡ್ದು ಎಣ್ಣೆ ಬೆಚ್ಚ ಆತಂಡು ಐಕ್ ನಮ್ಮ ಚಿಕನನ್ನು ಪಾಡೊಂದುಲ್ಲ. ಇಂಚ ಚಿಕನ್ ಪಾಡ್ದು ಗ್ಯಾಸನ್ನು ಮೆಲ್ಲದೀದು ಮುಚ್ಚಲ ಮುಚ್ಚಿದ ಒಂದು 5 ನಿಮಿಷ ಬಿಡೋಡು ದಾಯಪಂಡ ಆ ಕೋರಿಡಿ ಇತ್ತಿನ ನೀರ್ದ ಪಸೆ ಬುಡಾಡಂದು ನಮ್ಮ ಗ್ಯಾಸನ್ನು ಒಂಚೂರು ಮೆಲ್ಲದಿ ಹೊಡಿದಿನ ಅಡಿಪತ್ತುನೊಂದು ಗ್ಯಾಸನ್ನು ಮೆಲ್ಲದಿಯರ ಪನ್ನೊಂದುಲ್ಲೆ. ಇತ್ತೆ ಒಂಜಿ 5 ನಿಮಿಷ ಆಯ್ಬೇಕಂದು ಏನು ಮಗತು ಪಾಡ್ದು ಕುಡು ಒಂಜಿ 5 ನಿಮಿಷ ಮುಚ್ಚಲ ಮುಚ್ಚಿದು ಬುಡ್ಕ ನಮ್ಮ ಇತ್ತೆ ಅವು ನನ್ನಲ್ಲ ಕೋರಿಡಿತಿನ ನೀರ್ದ ಪಸೆ ಬುಡ್ತುಜಿ ಐಕ್ಕೋಸ್ಕರ ಅವರ ಮಗತು ಪಾಡೊಂದುಲ್ಲೇನು. ನಿಕ್ಲೆಗ್ ಈ ಚಿಕನ್ ಸಲಾಡ್ ಮಲ್ತಿನ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ ನಮ್ಮ ಚಾನಲ್ಗೆ. ಇತ್ತೆ ಅವರ ಮಗತು ಪಾಡ್ದು ಕೂಡ ಒಂಜಿ 5 ನಿಮಿಷ ಮುಚ್ಚಲ ಮುಚ್ಚಿದು ತಿವೊಂದುಲ್ಲೇನು. ಇತ್ತೆ 5 ನಿಮಿಷ ಹಾಂಡು ನಿಕ್ಲೆ ಮುಚ್ಚಲದೆತ್ತು ತೋಚೊಂದುಲ್ಲೆ ವೀಡಿಯೋಡ್ಯಾನು ಇತ್ತೆ ನೆಟ್ಟು ಕೋರಿಡಿತ್ತಿನ ನೀರ್ದ ಪಸೆ ಬುಡ್ತುಂಡು ನಿಕ್ಲು ತೂವೊಂದುಲ್ಲರು. ನಾನು ಗ್ಯಾಸನ್ನು ಒಂಚೂರು ಜೋರು ದೀದು ಒಂಜಿ 10 ನಿಮಿಷ ಅಂದ್ವೇನು ತಿರ್ಗಾದು ನೆಟ್ಟು ಫ್ರೈ ಮನ್ಪೊಡು ಚಿಕನ್ ನೀರು ನೊಟ್ಟು ಪಾಡ್ರೆವಲ್ಲಿ ನಮ್ಮ ಕೊಜಪ್ಪು ಪಾಡ್ದ ಲಿಂಬೆ ಪುಳಿ ಪಾಡ್ದಿನಂಟ ಹತ್ರ ಚಿಕನ್ ಮಸ್ತ್ ಜ್ಯೂಸಿ ಆದುಪ್ಪುಂಡು ನಿಕ್ಲೆಗ್ಲ ಇಷ್ಟ ಆಪುಂಡು. ಈ ಮೆಥಡ್ ಅವರ ನಿಕ್ಕುಲ ಚಿಕನ್ ಸಲಾಡ್ ಮಂತದು ಎಂಚ ಬತ್ತನ ನಂಗೆ ಕಮೆಂಟ್ ಸೆಕ್ಷನ್ ತೆರಿಪಾಲಿ. ಇಂಚ ತಿರ್ಗಾದು 10 ನಿಮಿಷ ಶೋಕು ಫ್ರೈ ಮನ್ಪೊಡು. ಏಪಲ ನಮ್ಮ ಒಂಜೇ ನಮೂನೆದ ಚಿಕನ್ ತಿಂದು ಬೇಜಾರನಾಗ ಇದೇನು ಬೇಗನೆ ಮಲ್ಪೊಲಿ ನಮಕ್ ಐಕ್ಕೋಸ್ಕರ. ಬೊಕ್ಕ ಟೊಮೆಟೊ ನೀರುಳ್ಳಿಗೆ ನಮ್ಮ ಪುಳಿ ಉಪ್ಪು ಪೂರ ಪಾಡ್ದಿನಟ್ಟ ಹತ್ರ ಅವಲ ಒಂಥರ ರುಚಿ ಕೊರ್ಪುಂಡು. ನಮ್ಮೊಂದು 10 ನಿಮಿಷ ಬೇಯ್ಪಯ ಇತ್ತೆ ನಾನು ಗ್ಯಾಸ್ ಆಫ್ ಅಂತದ್ದು ಮುಚ್ಚಲ ಮುಚ್ಚಿದ ಅಂಚೆನೆ ದೀಕ ಒಂಚೂರು ಮಸಾಲ ಪೂರ ಚೌಲಿ ಆಡಂದು ಆ ತೋರ್ತನಗ ನಮ್ಮ ರೆಡಿ ಮಂತಿತ್ತಿನ ಸಲಾಡನ್ನು ಸರ್ವ್ ಮನ್ಪೆರೆ ಎಂಚ ಮಲ್ಪೊಡು ಪಂಡ ಪ್ಲೇಟ್ ನಿಲ್ಕೆ నేను ಪೂರ ಶೋಕ್ ಮಂತಿಂಚ ಪರಡೋಡು. ಇತ್ತೆ ನೆತ್ತ ಮೇಲಿಗೆ ನಮ್ಮ ಫ್ರೈ ಮಂತಿತ್ತಿನ ಚಿಕನನ್ನು ಪಾಡೊಂದುಲ್ಲ. ನಮ್ಮ ಐತೆ ಗ್ರೇವಿ ಸಮತೆಲ್ಲ ಪಾಡುವ ಮಸ್ತ್ ಶೋಕ್ ಆಪುಂಡು.
ಇದು ಇಷ್ಟ ಅಂಡ ಲೈಕ್ ಮಲ್ಪೆರೆ ಮಾತ್ರ ಮದೆ ಪೊಚ್ಚಿ. ಈ ವಿಡಿಯೋನು ನಿಕ್ಲು ತೂಯಿನೇಕ ನಿಕ್ಲೆಗ್ ಮಸ್ತ್ ಧನ್ಯವಾದಗಳು.